ಮಹಾಕಾಳಿ ಕ್ರೀಡಾ ಬಳಗದ ಪ್ರಮುಖರು ವೇದಿಕೆಯ ಹತ್ತಿರ ಬರಬೇಕು ಹೇಳಿಕೊಂಡು ಇಲ್ಲಿ ಒಂದು ಸೂಚನೆ ಬಂತು. ದಯವಿಟ್ಟು ಆ ಸೂಚನೆಯನ್ನು ಗಮನಿಸಿ. ಮಹಾಕಾಳಿ ಕ್ರೀಡಾ ಬಳಗದ ಸದಸ್ಯರು ವೇದಿಕೆ ಹತ್ತಿರ ಬರಬೇಕಾಗಿ ಕೇಳಿಕೊಳ್ತಾ, ಇದೀಗ ಸಭಾ ಸಂಪ್ರದಾಯದ ಧನ್ಯವಾದ ಮೊದಲು ಇಲ್ಲಿ ಒಂದು ಸಣ್ಣ ಕಾರ್ಯಕ್ರಮ, 5 ನಿಮಿಷದ ಕಾರ್ಯಕ್ರಮ. ಅದು ನಮ್ಮವರೇ ಆಗಿ, ಈ ಒಂದು ಸಮಿತಿಯವರಾಗಿ, ಈ ಒಂದು ಪರಿಸರದವರಾಗಿ ಶ್ರೀಯುತ JP ತೋಮಿನಾಡು ಇವರು ಬರೆದಂತಹ ನಿತ್ಯ ಬಣ್ಣಗ ನಾಟಕ, ಗಡಿನಾಡ ಕಲಾವಿದರು, ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಇವರಿಂದ ಈ ವೇದಿಕೆಯಲ್ಲಿ ಇವತ್ತು 100ನೆಯ ಪ್ರಯೋಗ. ಈ 100ನೆಯ ಪ್ರಯೋಗಕ್ಕಾಗಿ ನಾಟಕವನ್ನು ರಚಿಸಿದಂತಹ ಒಬ್ಬ ಒಳ್ಳೆಯ ಕಲಾವಿದನಾಗಿ ನಿರ್ದೇಶಕನಾಗಿ ಬೆಳೆಯುತ್ತಿರುವಂತಹ ಶ್ರೀಯುತ JP ತೋಮಿನಾಡು ಅವರಿಗೆ ಮತ್ತು ಗಡಿನಾಡ ಕಲಾವಿದರು ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಇವರಿಗೂ ನಾವೆಲ್ಲರೂ ಒಮ್ಮೆ ತುಂಬು ಹೃದಯದ ಅಭಿನಂದನೆಯ ಚಪ್ಪಾಳೆಯನ್ನು ಸಲ್ಲಿಸೋಣ. ಈ ಕಲಾ ತಂಡ ಇಂತಹ 10 ಹಲವು ನಾಟಕಗಳನ್ನು ಹೀಗೆ ಯಶಸ್ವಿಯಾಗಿ ಪ್ರದರ್ಶಿಸಲಿ. ಅವರ ಈ ಪ್ರದರ್ಶನದಿಂದ ಇಲ್ಲಿಯ ಕಲಾವಿದರು, ಈಗಲೇ ಹೇಳಿದರು ನಮ್ಮ ಸೋಮಶೇಖರ್ ಅವರು, ಇಲ್ಲಿ ಬೆಳೆದಂತಹ ಸಾಂಸ್ಕೃತಿಕ ತಂಡ, ಅದರಲ್ಲಿ ಬೆಳೆದಂತಹ ಪ್ರತಿಭೆ, ನಮ್ಮ ಊರಿನ ತೂಮಿನಾಡಿನ ಪ್ರಕಾಶ್ ಇರಲಿ, JP ಇರಲಿ. JP ಈಗ ಮಾತನಾಡುವಾಗೊಂದು ಹೇಳಿದರು ನನ್ನ ಹತ್ರ, ನಾನು ಅವರು ಒಂದು ನಾಟಕ ವಾಲ್ಮೀಕಿ ಅಂತ ಇಲ್ಲಿ ತುಂಬ ಪ್ರದರ್ಶನ ಆಗಿತ್ತು, ಆಗ ನಾನು ಆ ನಾಟಕದಲ್ಲಿ ಭಾಗವಹಿಸ್ತಿದ್ದೆ. ಆಗ ಅವರು ಬಾಲ ಕಲಾವಿದರು ಇದ್ದರು ಅಂತ ಹೇಳಿದರು ನನಗೆ. ಅವರು ಈಗ ಅವರ ಪರಿಚಯ ದೊಡ್ಡದಾಗಿದ್ದಾರೆ, ಆಗ ಅವರು ಸಣ್ಣ ಹುಡುಗನಾಗಿದ್ದರು. ಬಾಲ ಕಲಾವಿದರಾಗಿ ಆ ನಾಟಕದಲ್ಲಿ ಅಭಿನಯಿಸಿದಂತಹ ಪ್ರತಿಭೆ ಇವತ್ತು ದೊಡ್ಡ ಚಲನಚಿತ್ರದ ನಿರ್ದೇಶಕನಾಗಿ ಬೆಳೆಯುವವರೆಗೆ ಮುಂದುವರಿದಿದೆ. ಪ್ರಕಾಶ್ ರವರು 3-4 ಚಿತ್ರಗಳಲ್ಲಿ ನಟಿಸಿದ್ದಾರೆ. ಅಂತಹ ಅದ್ಭುತ ಪ್ರತಿಭೆಗಳು ಈ ಊರಿನಿಂದ ಮೂಡಿಬರಲಿ. ಈ ಮಂದಿರವು ಸಾಂಸ್ಕೃತಿಕ ಒಂದು ವೇದಿಕೆಗೆ ಪ್ರೇರಕವಾಗಿರಲಿ ಅಂತ ಕೇಳಿಕೊಳ್ಳುತ್ತಾ, ಇದೀಗ ಗಡಿನಾಡ ಕಲಾವಿದರು ಶಾರದಾ ಕಲಾ ಆರ್ಟ್ಸ್ ಮಂಜೇಶ್ವರ ಇವರ ಈ ಒಂದು ಅಭಿನಂದನೆಯ ಸ್ಮರಣಿಕೆಯನ್ನು ವೇದಿಕೆಯಲ್ಲಿರುವಂತಹ ಅತಿಥಿಗಳು ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾ, ಅವರ ಆ ಒಂದು ತಂಡದ ಪರಿಚಯವನ್ನು ನಮಗೆ ಮಾಡಿಕೊಡಲಿಕ್ಕಿದ್ದಾರೆ. ತಂಡದ ಪ್ರತಿನಿಧಿಯಾಗಿ ಶ್ರೀಯುತ ಸೋಮನಾಥ ಶೆಟ್ಟಿ ಮುಖ್ಯದ ಕಲಾಭಿಮಾನಿಲೆ ಅಂಚನೆ ಮಿತ್ತ ಚಾವಡ್ ಕುಲ್ದಿನ ಮಾತಾ ಹಿರಿಯರೇ ಗಣ್ಯರೇ ಸೇರ್ದಿ ಕಲಾಭಿಮಾನಿ ಬಂಧುಲೆ, ಸಾರ್ವಜನಿಕ ಶ್ರೀ ಮಹಾಕಾಳಿ ಭಜನಾ ಮಂದಿರ ತುಮಿನಾಡು ಮಂಜೇಶ್ವರ ವಂದಿತ ನೂತನ ಭಜನಾ ಮಂದಿರ ಅಂಚನೆ ಬಳ್ಳಿ ಬಿಂಬ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ಅಂಚನೆ ನವಚಂಡಿಕಾ ಯಾಗದ ಈ ಸಾಂಸ್ಕೃತಿಕ ಲೇಸಿಡ್ ಇನಿ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಕೂಟದ ನಿತ್ಯ ಬನ್ನಗ ಪನ್ಪಿನ ನಾಟಕದ 100ನೇ ಪ್ರಯೋಗ ಈ ಪುಣ್ಯ ಮಂಡಳ ನಡಪೆರೆ ಆವೊಂದುಂಡು ಪನ್ಪಿನಕ್ಕೆ ಎಂಕುಲ ಮಾತಾ ಕಲಾವಿದರ್ಲ ಬಾರಿ ಸಂತೋಷ ಆವೊಂದುಂಡು ಬಂದಲೆ. ಕರಿನ 18 ವರ್ಷದ ದಿಂಚಿ ತುಳು ರಂಗಭೂಮಿಡ್ ಪುಗರ್ತೆಡ್ ಮೆರೆಯೊಂದು ಪುರಂಚಿನ ಶಾರದಾ ಆರ್ಟ್ಸ್ ಕಲಾವಿದರು ಮಂಜೇಶ್ವರ ಗಡಿನಾಡ ಕಲಾನಿಧಿ ಕೃಷ್ಣಜಿ ಮಂಜೇಶ್ವರ ಮೇರೆ ಅವಲೌಲು ಇತ್ತಿನಂಚಿನ ಕಲಾವಿದರಿನ ಒಟ್ಟು ಸೇರಾದ ಇನಿ ಊರು ಪರ ದೇಶಡು ಮಲ್ಲಮಟ್ಟದ ಪುಗರ್ತೆಡ್ ತುಳು ರಂಗಭೂಮಿಡ್ ಮೆರೆಯೊಂದು ಪೆರೆ ಕಾರಣ ಕೃಷ್ಣಜಿ ಮಂಜೇಶ್ವರ ಮೇರ್ನ ಕೂಟೋಡು ಎಂಕ್ಲು ಪೂರ್ವ ಉಲ್ಲ ಅಂದು ಪನ್ನೆರೆ ಮಸ್ತ್ ಸಂತೋಷ ಆವೊಂದುಂಡು. ಅವಕ್ಕೆ ಎಂಕ್ಲೆಗ್ ಪೂರ್ಣ ಒಂಜಿ ಬೆಂಬಲ ಪಂಡ ಅವು ನಮ್ಮ ಶ್ರೀ ಕೃಷ್ಣ ಶಿವಕೃಪ ಕುಂಜತ್ತೂರು ಅಂಚನೆ ಹರೀಶ್ ಶೆಟ್ಟಿ ಮಾಡ ಎಂಕ್ಲೆ ತಂಡಗೂ ಸಂಪೂರ್ಣವಾದ ಪ್ರೋತ್ಸಾಹ ಬಿರಿಸಾಯ ಕೊರೊಂದು ಇನಿಮುಟ್ಟ ಎಂಕ್ಲ ಒಟ್ಟು ಗೊಲ್ಲೇರು ಅಕುಲೆಗಿಲ್ಲ ಈ ಪೊರ್ತುಡು ಎಂಕ್ಲ 100ನೇ ನಿತ್ಯ ಬನ್ನಗ ನಾಟಕದ ಪ್ರದರ್ಶನ ಪೊತ್ತುಡು ಅಕುಲೆಲ್ಲ ನೆನಪು ಮಲ್ತೊಂದುಲ್ಲ ಬಂದಲೆ. ಇನಿ ನಿತ್ಯ ಬನ್ನಗ JP ತೂಮಿನಾಡು ನಿಕ್ಲ ಊರ್ದವರಿ ಪೆರ್ಮೆದ ಕಲಾವಿದೆ JP ತೂಮಿನಾಡು ಯಾಕಡೆ ಮೂಲ ಪಂಡೇರು ಈ ವೇದಿಕೆಯನ್ನು ಮಿತ್ತರ್ದು ಇನಿ ಊರು ಪರದೇಶುಡು ಮಲ್ಲಮಟ್ಟದ ಪುಗರ್ತೆಡು ಪರೆಯುಂಡು ಇನಿ ತುಳು ಚಿತ್ರರಂಗ ಅಂಚನೆ ಚಲನಚಿತ್ರನು ನಿರ್ದೇಶನ ಮಲ್ಪುನಂಚಿನ ಒಂಜಿ ಮಟ್ಟಗು ಬುಲೆಯೋಡು ನಿತ್ತಿನ ಅವು ತುಮಿನಾಡದ ತುಮಿನಾಡದ ಕಲಾಭಿಮಾನಿಲು ನಿಕುಲ್ನ ಪ್ರೋತ್ಸಾಹ ಅಂದೇ ಅವಿಕ್ಕ ಪನೋಲಿ ದಯಪಂಡ ಒಂಜಿ ಕನ್ನಡ ಒಂಜಿ ಪಾತೆರು ಉಂಡು. ವ್ಯಕ್ತಿಯಿಂದ ಊರಿಗೆ ಹೆಸರು ಬರುತ್ತದೆ, ಊರಿನಿಂದ ವ್ಯಕ್ತಿಗೆ ಹೆಸರು ಬರುತ್ತದೆ. ಇನಿ ತುಮಿನಾಡು ಪನ್ಪಿನಂಚಿನ ಪುದರ್ ಇನಿ ಊರೊರ್ಮೆ ಅವು ಬುಲೆಯೋಡ ಅಂಡ ತುಮಿನಾಡ್ದ ರಡ್ಡು ಕಲಾವಿದರವಕ್ಕೆ ಕಾರಣ ಆಪೇರು. ಒಂಜಿ JP ತುಮಿನಾಡು ಬೊಕ್ಕ ಪ್ರಕಾಶ್ ತುಮಿನಾಡು ಲಂಚನೆ ಒಂದುವೇ ವೇದಿಕೆಡ್ ಸುರೂಕಾದ ಬಣ್ಣ ಪೂಜ್ಯರು ಬಂದೆ ಅಕಡೆ ಪಂಡೇರು. ಇನಿ ತುಳು ಬೊಕ್ಕ ಕನ್ನಡ ಚಿತ್ರರಂಗಡು ಅವಕಾಶನು ತನ್ನ ಮಟ್ಟೆಲ್ಗು ಪಾಡೊಂದು ಬೇಡಿಕೆದ ಕಲಾವಿದೆಯಾದ ಮೆರೆಯೊಂದುಲ್ಲೇರಿ ತುಮಿನಾಡ್ದ ರಡ್ಡು ಕಲಾವಿದರು JP ತುಮಿನಾಡು ಬೊಕ್ಕ ಪ್ರಕಾಶ್ ತುಮಿನಾಡು. JP ತುಮಿನಾಡು ಬರೆಯಿನ ನಿತ್ಯ ಬನ್ನಗ ನಾಟಕದ ಈ 100ನೇ ಪ್ರಯೋಗದ ಈ ಶುಭ ಸಂದರ್ಭಡು ತಂಡದ ಮಾತ ಕಲಾವಿದರಿಗಳ ನೆಂಪುದ ಕಾಣಿಕೆ ಕೊರ್ಪುನಂಚಿನ ಈ ಪೊರ್ತು ಅವಕ್ಕೆ ಈ ಲೇಸಿನ
ಎಂಗ್ಲಿಗೆ ಅವಕಾಶ ಮಲ್ತು ಕೋರ್ನಂಚಿನ ಸಾರ್ವಜನಿಕ ಶ್ರೀ ಮಹಾಕಾಳಿ ಭಜನಾ ಮಂದಿರದ ಮಾತೆರೆಗಳ ಉಡಲ್ ದಿಂಜಿನ ಸೊಲ್ಮೇನು ಸಂದೈತ ಮಲ್ಪನಿತ ಒಟ್ಟುಗು ನಿಖಲ್ನ ಆಶೀರ್ವಾದ ಪ್ರೋತ್ಸಾಹ ನನ್ನ ದುಂಬುಗಳ ಇಪ್ಪಡು ಬಂದು ಈ ನೂತನೆ ಪ್ರಯೋಗದ ಸಂಭ್ರಮದ ಲೇಸಿದ ಮಾತ ಕಲಾವಿದರಿಗಳ ನೆಂಪುದ ಕಾಣಿಕೆಯನ್ನು ಈ ಪೊರ್ತೊಡ್ಕೊಂಡು ಆತ್ಮೀಯ ಭಕ್ತಾದಿಲೆ ಬುಕ ಕಲಾಭಿಮಾನಿಲೆ ಶಾರದಾ ಕಲಾಟ್ಸ್ ಕೃಷ್ಣಾಜಿ ಮಂಜೇಶ್ವರ ಒಂಜಿ ನಾಟಕ ರಂಗೋಡು ತನ್ನನಾಯಿನಂಚಿನ ಒಂಜಿ ಚಾಪನ ಮೂಡಿಸಾದು ಒಂಜಿ ಸರಳ ಸಜ್ಜನಿಕೆದ ಗುಣ ಇತ್ತಿನಂಚಿನ ಕೃಷ್ಣಾಜಿ ಮಂಜೇಶ್ವರ ತಾನು ಶಬರಿಮಲೆತ ಅಯ್ಯಪ್ಪ ಸ್ವಾಮಿನ ಒಂಜಿ ವೃತಧಾರಿ ಆಪನದ ಮುಖಾಂತರ ಹೊಸಂಗಡಿದ ಅಯ್ಯಪ್ಪ ಮಂದಿರೋಡು ನಿರಂತರವಾದ ಸ್ವಾಮಿನ ಸೇವೆಡೆ ತೊಡಗಿಸಾವಂದು ಪ್ರತಿ ವರ್ಷ ಶಬರಿಮಲೆ ಯಾತ್ರೆ ಮಲ್ತೊಂದು ಅಂಚನೆ ಎಡ್ಡೆ ದೈವಭಕ್ತಿ ಆದಿಪ್ಪನಂಚನ ಕೃಷ್ಣಾಜಿ ಮಂಜೇಶ್ವರ ಶಾರದಾ ಕಲಾಟ್ಸ್ ತಂಡನು ಒಂಜಿ ಕಟ್ಟೊಂದು ಕರಿನ ಅನೇಕ ವರ್ಷೋಡು ದಿಂಚಿ ಈ ಕಲಾಮಾತೆನ ಸೇವೆಡೆ ತೊಡಗಿಸಾಯರು ಐಡ್ದ ಬುಕ್ಕ ಕದೆ ಒಂತ ವರ್ಷೋಡು ದಿಂಚಿ ಐಸಿರಿಯಿಂದ ಪಂಪನಂಚನ ಒಂಜಿ ತಂಡೊಲ್ಲ ಆರು ನಡಪ ಒಂದು ಬತ್ತೇರು ನನಂಚಿನ ಅದಕ್ಕೆಂಡ ಉದ್ಯಾವಾರದ ಅರಸಮಂಜೇಶ್ನಾರ್ ದೈವಳ್ನ ಪುಣ್ಯದ ಮಣ್ಣಡು ಪ್ರತಿ ವರ್ಷ ವಾರ್ಷಿಕೋತ್ಸವನ ಮಲ್ಪೊಂದು ಬತ್ತೇರು ನನೊಂಜೆಂಚಿನ ಅದಕ್ಕೆಂಡ ಆರ್ನ ಗುಣ ಮಠಾಧಿಪತಿನ ಗಡ್ಡ ನಮ್ಮ ಕನಿಯೂರದ ಮಾಬಲ ಸ್ವಾಮೀಜಿ ಉಪ್ಪು ಮಾಂಡ್ಲದ ಸ್ವಾಮೀಜಿ ಉಪ್ಪು ಅಂಚನೆ ಒಡಿಯೂರದ ಸ್ವಾಮೀಜಿಲು ಉಪ್ಪು ಪ್ರತಿ ಒಂಜಿ ಸ್ವಾಮೀಜಿಲ್ನ ಆಶೀರ್ವಾದವನ್ನ ಅನುಗ್ರಹವನ್ನ ಆರು ಪ್ರತಿ ವರ್ಷ ಪ್ರಾರಂಭದ ಅಂತೋಡು ಆರ್ದತವನೇರು ಕಡಂಬಾರದ ಮಹಾವಿಷ್ಣು ದೇವಸ್ಥಾನಡು ಆರ್ನ ಒಂದೊಂಜಿ ವರ್ಷದ ಕಾರ್ಯಕ್ರಮವನ್ನು ಆರು ಮಲ್ಪುವೇರು ಇಂಚಿನ ಮಾತ ದೈವಭಕ್ತಿ ಬೊಕ್ಕ ಗುರುಭಕ್ತಿನ ಆರು ನಡಪ ಒಂದು ಬತ್ತದೇರು ನನೊಂಜಿಂಚಿನ ಅಂದಕೆಂಡ ಈ ನಿತ್ಯ ಬನ್ನಗ ಅಂದು ಪನ್ಪುನಂಚಿನ ನಾಟಕ ಇನಿ ನೂತನ ಪ್ರಯೋಗ ಅಂದು ಪನೊಂದುಳ್ಳೇರು ಒಂಜಿ ನೂತನ ಪ್ರಯೋಗ ಆಪುನಂಚಿನ ಈ ಸಂದರ್ಭಡು ಮುಲ್ಪದ ಜಯಪ್ರಕಾಶ್ ಬೊಕ್ಕ ಪ್ರಕಾಶ್ ಅಕಲು ದುವೇ ಚಾವಡಿಡು ಬಣ್ಣ ಪೂಜಿದು ಈ ಮಾಕಾಳಿ ಅಪ್ಪನ ಆಶೀರ್ವಾದ ಪಡೆದು ಇನಿ ಚಲನಚಿತ್ರ ರಂಗೋಡು ನಮ್ಮ ತಮಾಷದ ಮುಖಾಂತರ ನಮ್ಮನ್ನು ಮಾತ ತೆಲಿಪವನಂಚಿನ ಒಂಜಿ ಕೆಲಸವನ್ನ ಮಲ್ತೊಂದುಳ್ಳೇರು ಧಾರಾವಾಹಿದ ಮುಖಾಂತರ ಅಂಚನೆ ಚಲನಚಿತ್ರದ ಮುಖಾಂತರ ಪ್ರಕಾಶ್ ಬೊಕ್ಕ ಜಯಪ್ರಕಾಶ್ ಮೇಕಲು ರಡ್ಡು ಜನಲ್ಲ ಈ ಮಾಕಾಳಿ ಅಪ್ಪನ ಈ ಆಶೀರ್ವಾದ ಪಡೆಯಿನಕಲು ಈ ಅವೇ ಈ ಬ್ರಹ್ಮಕಲಸದ ಸಂದರ್ಭಡೆ ಅಕಲಿಗೆ ಮೂಲ ನೂತನ ಪ್ರಯೋಗ ತಿಕ್ಕದನ ಆ ಒಂಜಿ ಮಲ್ಲ ಭಾಗ್ಯ ಅಂದ ನಮ್ಮ ಪನೊಂದು ಅಕಲಿಗೆ ದಾದನ ಒಂಜಿ ವಿಶೇಷ ತುಳ್ಳೆ ಈ ಬ್ರಹ್ಮಕಲಸದ ಸಂದರ್ಭಡೆ ಐ ಪುದರ್ ಬೇತೈತಿನ ನಾಟಕಗು ಮೂಲು ಅಣ್ಣೆ ಬರ್ಪೇರೆ ಪಂಡದಿತ್ತಿನಿ ದಾದನ ಒಂಜಿ ದೇವಿ ಆಲೆ ಕಲಾಮಾತೆಲ್ಲ ಅಂದಾಳು ಸರಸ್ವತಿಲ ಅಂದಾಳು ಅಪಗಂಡ ದೇವಿನೇ ಒಂಜಿ ಲೀಲೆ ಅದುಪ್ಪುಂದು ದಾಯಿಂದ ಬಂಡ ಅಣ್ಣೆ ಬರ್ಪೇರಿ ಪೋದು ಅಣ್ಣೆನ ಬರೊಂದು ಉಪ್ಪೇರಿ ಏಪಲ ಅಣ್ಣೆ ಬರ್ಪೇರಿ ಅತ್ತೆ ನಿತ್ಯ ಬನ್ನಾಗ ನಿತ್ಯ ಏರು ಬರ್ಪಣೆ ಬಣ್ಣ ನಮ್ಮ ನಿತ್ಯ ಇಡ ಬರೋಡು ನಮ್ಮ ಮಾತೇರ್ಲ ಅಂದ ಪನ್ಪುನಂಚನ ವಿಚಾರಡು ಈ ನಿತ್ಯ ಬನ್ನಾಗ ಅಂದ ಪನ್ಪುನಂಚನ ನಾಟಕಲ ಮೂಲು ನೂತನ ಪ್ರಯೋಗ ನಾವು ಭಾರಿ ವಿಶೇಷ ದಾದನ ಒಂಜಿ ಕಾಕತಾಳಿ ಅಂದ ಈಗ ಪನೋಳಿ ಅಂಚಾದ ನನಲ ಈ ಕೃಷ್ಣಾಜಿ ಮಂಜೇಶ್ವರ ಆರ್ನ ಶಾರದಾ ಕಲಾಟ್ಸ್ ಉಪ್ಪು ಬೊಕ್ಕ ಐಸಿರಿ ತಂಡೊಪ್ಪು ಈ ಕಲಾವಿದರಿಗೆ ಅಪ್ಪೆ ಮಾಕಾಲಿ ಪರಿಪೂರ್ಣವಾಯಿನಂಚಿನ ಕಲಾಶಕ್ತಿನ ಅಕ್ಲೆಗೆ ಕೊರಡಿ ಅಕ್ಲನ ನಾಲಾಯ್ಡು ಎಡ್ಡ ರೀತಿಯ ಸಮಾಜದ ಸಂದೇಶ ಬೋಪುನಂಚಿನ ವಿಚಾರಣೆ ಅಕ್ಲನ ನಾಲಾಯ್ಡು ಪನ್ಪಾವಡಿ ಅಕ್ಲೆಗೆ ಏಪಲ ಶಾಶ್ವತವಾಯಿನಂಚಿನ ಆ ಕಲಾಶಕ್ತಿನ ದೇವಿ ಕೊರಡೆಂದು ಪಣ್ಣೊಂದು ಈ ವೇದಿಕೆಡು ಅಕ್ಲೆಗೆ ಧರ್ಮ ವೇದಿಕೆಡು ಮಾಕಾಲಿ ಅಪ್ಪನ ಧರ್ಮ ಚಾವಡಿಡು ಅಕ್ಲೆಗೆ ಕಿರು ಕಾಣಿಕೆಯನ್ನು ಕೊರ್ಪುನಂಚಿನ ಕೆಲಸ ನನ್ನ ಆವಡಿ ಆ ಕಾಣಿಕೆ ಅಕ್ಲೆಗೆ ರಾಷ್ಟ್ರ ಪ್ರಶಸ್ತಿ ಮುಟ್ಟ ಎತ್ತಡಿದ ನಮ್ಮ ಮಾಕಾಲಿ ಅಪ್ಪಡ ಪ್ರಾರ್ಥನೆ ಮಲ್ತೊಂದು ಅಕ್ಲೆಗೆ ಕಿರು ಕಾಣಿಕೆ మీరు బతుద నింపుద కాಣಿಕೆని ಸ್ವೀಕಾರ ಮಲ್ಪೋಡು ಈ ನಿಂಪುದ ಕಾಣಿಕೆನ ಶ್ರೀ ಸೋಮಶೇಖರ್ ಮೇರೆ ಶ್ರೀ ರವಿಚಂದ್ರರಿ ಕುಂಬ್ರ ಮೇರೆಗೆ ಕೋರಡು ನನ್ನ ದುಂಬು ಸುರೇಶ್ ವಿಟ್ಲ ಮೇರು ಬತ್ತದು ನೆಂಪುದ ಕಾಣಿಕೆನ ದೆತ್ತ ನೋಡು ತಂಡದ ಕಲಾವಿದೆ ಅಂಚನೆ ರಂಗಾಲಂಕಾರ ಕಲಾವಿದೆ ವರ್ಣಾಲಂಕಾರ ಕಲಾವಿದೆ ಶ್ರೀ ಪುರಂದರ ಎನ್ಎಸ್ ನಾಗನಬಳಚಿಲ್ ನನ್ನ ದುಂಬುಗು ನಿಕ್ಕಲ ಊರದ ಪೆರ್ಮೆದ ಕಲಾವಿದೆ ಪ್ರಕಾಶ್ ಕೆ ತೂಮಿನಾಡು ತಂಡದ ಕಲಾವಿದೆ ಶ್ರೀ ವಿಜಯ್ ಮಯ್ಯ ಐಲ
ಶ್ರೀ ವಿಜಯ್ ಮಯ್ಯ ಐಲ ನೆಂಪುದ ಕಾಣಿಕೆಯನ್ನು ದಿತ್ತ ನೋಡು. ನನ್ನ ತುಂಬುಗು ತಂಡದ ಪಿರ್ಮೆದ ಕಲಾವಿದೆ ಬಲೆ ತೆಲಿಪಾಲೆ ಮಜಾ ಭಾರತ ಖ್ಯಾತಿಡು ಪುಗರ್ತೆಡು ಪುನಂಚಿನ ದೀಪಕ್ ರೈ ಪಾಣಾಜೆ ತುಳುನಾಡ ಕಲಾ ಬಿರ್ಸೆ ದೀಪಕ್ ರೈ ಪಾಣಾಜೆ. ತಂಡದ ಕಲಾವಿದೆ ಕುಮಾರಿ ಮಾಲಶ್ರೀ ಶೆಟ್ಟಿ ಪಡಾರ್. ಕುಮಾರಿ ಮಾಲಶ್ರೀ ಶೆಟ್ಟಿ ಪಡಾರ್. ತಂಡದ ಪೆರ್ಮೆದ ಕಲಾವಿದೆ ತುಳುನಾಡ ಕಲಾಕದಿಕೆ ರಾಜೇಶ್ ಮುಗುಳಿ ವರ್ಕಾಡಿ. ದುಂಬುಗು ತಂಡದ ರಂಗ ವಿನ್ಯಾಸಗಾರೆ ಸದಾನಂದ ಆಚಾರ್ಯ ಮಂಜೇಶ್ವರ. ತಂಡದ ಕಲಾವಿದೆ ಶ್ರೀ ಪ್ರಭಾಕರ್ ಕೊಲ್ಯ. ಪ್ರಭಾಕರ್ ಕೊಲ್ಯ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ತೋ ನೋಡು. ನರವಿ ತಂಡದ ಕಲಾವಿದೆ ಸುದೇಶ್ ಮಯ್ಯ ಮಂಗಲ್ಪಾಡಿ. ಸುದೇಶ್ ಮಯ್ಯ ಮಂಗಲ್ಪಾಡಿ ನೆಂಪುದ ಕಾಣಿಕೆನೆ ಸ್ವೀಕಾರ ಮಾಡ್ತೋ ನೋಡು. ಅಂಚನೆ ತಂಡದ ಬುಲ್ಪು ಸಂಯೋಜಕೆ ಆಶಿತ್ ಕುಲಾಲೋ ಕುರ್ತಮುಗಿರ್. ತಂಡದ ಬುಲ್ಪು ಸಂಯೋಜಕೆ ಆಶಿತ್ ಕುಲಾಲೋ ಕುರ್ತಮುಗಿರ್. ತಂಡದ ಕುಡಂಚಿ ಕಲಾವಿದೆ ಶ್ರೀ ಪ್ರಶಾಂತ್ ಅಂಚನ್ ಯಯ್ಯಾಡಿ. ಪ್ರಶಾಂತ್ ಅಂಚನ್ ಯಯ್ಯಾಡಿ. ಅಶ್ವಥ್ ಶೆಟ್ಟಿ ಬಗಂಬಿಲ. ತಂಡದ ಕಲಾವಿದೆ ಶ್ರೀ ಅಶ್ವಥ್ ಶೆಟ್ಟಿ ಬಗಂಬಿಲ. ತಂಡದ ಕಲಾವಿದೆ ಶ್ರೀಮತಿ ನಮಿತಾ ಕಿರಣ್ ಕುಡ್ಲ. ನಮಿತಾ ಕಿರಣ್ ಕುಡ್ಲ ನೆಂಪುದ ಕಾಣಿಕೆನೆ ಸ್ವೀಕಾರ ಮಾಡ್ತೋ ನೋಡು. ಶಾರದಾ ಆರ್ಟ್ಸ್ ತಂಡದ ಸ್ವರ ಸಂಯೋಜಕೆ ಯತೀಶ್ ಕುಡ್ಲ. ನನ್ನ ತುಂಬುಗು ಸವ್ಯರಾಜ್ ಕಲ್ಲಡ್ಕ. ಸವ್ಯರಾಜ್ ಕಲ್ಲಡ್ಕ. ಸಂಗೀತ ನಿರ್ದೇಶಕೆ ದಿನೇಶ್ ನಾಯಕ್ ಮಿತ್ತರಡ್ಕ. ಶಾರದಾ ತಂಡದ ವಾಹನ ಚಾಲಕೆ ಶ್ರೀ ಕಿಶನ್ ಹೊಸಂಗಡಿ. ಕಿಶನ್
ತಂಡದ ಪ್ರಬುದ್ಧ ಕಲಾವಿದೆ ಶ್ರೀ ಸೋಮನಾಥ್ ಶೆಟ್ಟಿ ಮಂಗಲ್ಪಾಡಿ. ತಂಡದ ಪ್ರಬುದ್ಧ ಕಲಾವಿದೆ ನಿತ್ಯ ಬಣ್ಣಾಗ ನಾಟಕದ ರೂವಾರಿ ನಮ್ಮ ಊರ್ದ ನಮ್ಮ ನೀರ್ದ ಜೆಪಿ ತುಮಿನಾಡು. ತಂಡದ ವಾಹನ ಚಾಲಕಿ ನೀತು ಬೆಜ್ಜ, ಅಂಚನೆ ಶಾರದಾ ಆರ್ಟ್ಸ್ ತಂಡದ ಗುರಿಕಾರಿ ನಿತ್ಯ ಬನ್ನಗ ನಾಟಕದ ನಿರ್ದೇಶಕಿ ಗಡಿನಾಡ ಕಲಾನಿಧಿ ಕೃಷ್ಣಾಜಿ ಮಂಜೇಶ್ವರ. ಅಧ್ಯಕ್ಷರು ಶ್ರೀ ಸುಜಿತ್ ಮೇರ್ ಬತ್ತದು ಶಾರದಾ ಆರ್ಟ್ಸ್ ತಂಡ ಕೊರ್ಪಿನಂಚಿನ ಒಂದು ನೆಂಪುದ ಕಾಣಿಕೆ ಮಹಾಕಾಳಿ ಕ್ರೀಡಾ ಬಳಗದ ಮಾತೆಲ್ಲ ಹೊರ ಬತ್ತದು ಈ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಾಡ್ತೊಳ್ಳೆ. ಮಹಾಕಾಳಿ ಕ್ರೀಡಾ ಬಳಗದ ಬ್ರಹ್ಮ ಕಲಶೋತ್ಸವದ ಸಾಂಸ್ಕೃತಿಕ ವೇದಿಕೆಡು ಮಹಾಕಾಳಿ ಆದಿತ್ಯನಾಲ್ ಇತ್ತೆ ಮಹಾ ಸರಸ್ವತಿ ಆದ ನಮ್ಮೊಟ್ಟಿಗೆ ಉಲ್ಲಾಲ್ ನನ್ನ ದುಂಬುಗು ಮಹಾಲಕ್ಷ್ಮಿ ಆದ ಈ ಒಂಜಿ ಪ್ರದೇಶೋಡು ಬೋಡ್ತನಾಥ್ ಎಡ್ಡೆ ಧರ್ಮ ಕೆಲಸ ಕಾರ್ಯಲು ನಡಪಲೆಕ್ಕ ಅಪ್ಪೆ ನಮಕ್ ಅನುಗ್ರಹ ಮನ್ಪಡು ಇನಿತ ಈ ಒಂಜಿ ನಾಟಕದ ಪ್ರಾಯೋಜಕರಾಯಿನಂಚಿನ ನಮ್ಮ ಮಹಾಕಾಳಿ ಕ್ರೀಡಾ ಬಳಗ ಮುಕಲ್ನ ಬಗ್ಗೆ ಏತು ಪಣ್ಣನಲ್ಲಿ ಯಾವಂದು ಅಣ್ಣ ಮಾತ ಸಂಘ ಸಂಸ್ಥೆಯಲ್ಲಿ ಕೆಲಸ ಮಂತಿದ್ದೇನೆ ಅಣ್ಣ ಮಹಾಕಾಳಿ ಕ್ರೀಡಾ ಬಳಗದಕ್ಕಲು ಮೂಲೆ ಏಪಲ ಗೊಬ್ಬೊಂದು ನಲಿತೊಂದು ತೆಲಿತೊಂದು ಉಪನಂಚಿನ ಒಂಜಿ ಜವನೆರನ ಕೂಟ ಈ ಒಂಜಿ ಮಹಾಕಾಳಿ ಭಜನಾ ಮಂದಿರದ ಆ ಒಂಜಿ ಜೀರ್ಣೋದ್ಧಾರಗೂ ಅಕ್ಲು ಪಗೆಲದ ದೊಂಬು ರಾತ್ರದ ಪನಿ ಬಡವು ಬಾಜೆಲು ದಾಂತೆ ಬೇಸರ ದಾಂತೆ ಈ ಮಹಾಕಾಳಿ ಅಪ್ಪೆನ ಭವ್ಯವಾಯಿನ ಆ ಮಂದಿರದ ನಿರ್ಮಾಣ ನಿರಂತರವಾದ ಸಹಕರಿಸಿದರೆ ಅಂಚೆ ನಿಮಿತಾತ ದಿನ ಆ ಮಹಾಕಾಳಿ ಅಪ್ಪೆನ ಸೇವೆ ನಮ್ಮ ಕೋಶಾಧಿಕಾರಿನ ವಿಶ್ವನಾಥ್ ಶೆಟ್ಟಿ ಮಡಿವಾಳ್ಪಾಲ್ ಅವರ ಐನಾತ್ ಬೇಗ ವೇದಿಕೆ ಬರೋದಕ್ಕೆ ಏನೊಂದಲ್ಲ ಇನಿತ ಈ ಒಂಜಿ ಜೆ ಪಿ
ನಮ್ಮ ಊರುಡೆ ಈ ತುಮಿನಾಡದ ಮಣ್ಣದು ಪುಟ್ಟುದು ಈ ಅಪ್ಪೆ ಮಾಕಾಳಿನ ಜಕ್ಕೆಲಿಡು ಗೊಬ್ಬದು ತೆಲ್ತದು ನಲ್ತದು ಮಲ್ಲ ಆಯ್ನ ಅಂಚಿನ ಒಂಜಿ ಈ ಮಣ್ಣದ ಬಾಲೆ ಇನಿತಾತ ದಿನ ನಮ್ಮ ತೂಮಿನಾಡದ ಪುದರನೆ ಊರು ಒರ್ಮೆ ಊರುಡು ಪರ ಊರುಡು ನಾಟಕ ಕ್ಷೇತ್ರಡಾವಡು ಅವೇ ರೀತಿಡು ಸಿನಿಮಾ ಕ್ಷೇತ್ರಡಾವಡು ಯಾನು ಮುನ್ನೊಂಜಿ ನಾಟಕ ತೂನಾಗ ಬೇತೊಂಜಿ ತಂಡದಕ್ಕಲ್ನ ಆ ಕಲಾವಿದೆ ನಮ್ಮ ಜೆ.ಪಿನೇ ಆ ಅನುಕರಣೆ ಮಂತೊಂದುಲ್ಲೆ ಆಯನ ಒಂಜಿ ಆ ಹಾಸ್ಯ ಆ ಪಾತ್ರನು ಮಸ್ತ್ ಖುಷಿ ಆಂಡ್ ಇತ್ತೆ ಸಿನಿಮಾ ನಿರ್ದೇಶಕರಾತೇರು ಅವು ಪೂರ ಈ ಮಾಕಾಳಿ ಅಪ್ಪೆ ದುಷ್ಟೇರಿನ ಪೂರ ಸಂಹಾರ ಮಲ್ತದೆ ಮಾ ಸರಸ್ವತಿ ಆದ ಅಕ್ಲೆಗೆ ಅನುಗ್ರಹ ಮಂತೇರು ನನ್ನ ದುಂಬಗು ಮಹಾಲಕ್ಷ್ಮಿ ಆದ ಮೂಲು ಮಾತ ಎಂಚಿನ ಪೂರ ಅಕ್ಲೆ ನೆನವರೆಗೆ ಮನ್ಪೇರ ಐನು ಪೂರ ಮಹಾಕಾಳಿ ಅಪ್ಪೆ ಅನುಗ್ರಹ ಮನ್ಪಡು ಇನ್ನಿತ ಪ್ರಾಯೋಜಕರಂತ ನಮ್ಮ ಮಹಾಕಾಳಿ ಕ್ರೀಡಾ ಬಳಗದಕ್ಕಲೆ ಶಾರದಾ ಆಡಿಸ್ದಾಕಲ್ಲ ಈ ಒಂದು ನಿತ್ಯ ಬನ್ನಗ ನೂತನ ಪ್ರಯೋಗ ಒಂದೊಂದು ಯೋಗ ನಮ್ಮ ಈ ಒಂದು ವೇದಿಕೆ ಡಾಪನ ಅದೇ ಕೃಷ್ಣಣ್ಣ ಅಕ್ಲೆ ಬರ್ತದೆ ನಮ್ಮ ಜೆ.ಪಿ ತಮಿಳ್ನಾಡು ಮೇರೆಗೆ ಮಾಕಾಳಿ ಕ್ರೀಡಾ ಬಳಗದ ಪರವಾದ ನಮ್ಮ ಪ್ರೀತಿ ಪಾತ್ರ ನಂಚಿನ ಕಮಲಾಕ್ಷ ಪ್ರಧಾನ ಕಾರ್ಯದರ್ಶಿಗಳು ಜೀರ್ಣೋದ್ಧಾರ ಬ್ರಹ್ಮಗ ಸಂಸ್ಥೆ ಕ್ರೀಡಾ ಬಳಗದ ಅಧ್ಯಕ್ಷರಾದಲೇರಿ ಕಮಲಾಕ್ಷರು ನಿಜವಾದ ಅರಣಿ ಮೆಚ್ಚೋಡಿತ್ತನೆ ದಾದಾ ಅನ್ಪಾರು ಈತ ಮಲ್ಲ ಕ್ರೀಡಾ ಬಳಗವನ್ನು ಕಟ್ಟಿರಂದ ಒಯ್ಟ್ಲ ಪ್ರಧಾನ ಕಾರ್ಯದರ್ಶಿ ದಾದ ಆಪನೆಕ್ಲ ದಾದ ಏರುಂಡು ಅಂಚನ ಕಮಲಾಕ್ಷರು ಬರ್ತದೆ ನಮ್ಮ ಜೆ.ಪಿ ತಮಿಳ್ನಾಡು ಮೇರೆನೆ ನಮ್ಮ ಮಾತೇರ್ನಲ್ಲ ಪರವಾದ ವೇದಿಕೆ ಇತ್ತನ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಪದಾಧಿಕಾರಿನಕ್ಕಲ್ ಹಿರಿಯರು ಮಾತ ಭಿನ್ನರ್ಲ ಒಟ್ಟು ಸೇರಿದು ಜವಣರೊಟ್ಟಿಗೆ ಸೇರಿದು ಅರೇನು ಗೌರವದ ಒಂಜಿ ಮಾನಾದಿಗೇನು ಮನ್ಪೇರೊಲ್ಲೇರು ಒಂದು ಮಾಕಾಳಿ ಅಪ್ಪನ ಪ್ರಸಾದ ಈ ಒಂಜಿ ನಾಟಕಡು ಆರು ಪಾತ್ರಧಾರಿ ಆದುಲ್ಲೇರು ಅಂಚನೆತ ಸೂತ್ರಧಾರಿ ಆದುಲ್ಲೇರು ದಯಮಣ್ಣ ನಾಟಕವನ್ನು ಬರೆತನಾರಲ್ಲ ನಮ್ಮ ಜೆ.ಪಿ ಆರೆಗೆ ನನ್ನರ ಮಾತೆಲ್ಲ ಜೋರಾದವರ ಒಂಜಿ ನನಾತ್ ತೂಮಿನಾಡದ ಕೀರ್ತಿನ ಇರು ಒರಿಪಾಲೆ ಇರ್ನ ಕಲಾ ಸೇವೆ ನನಾತ್ ಈ ಸಮಾಜಗೂ ಬೆಳಗದು ಬರಡು ಬಂಡದು ಮಾಕಾಳಿ ಅಪ್ಪಡ ಪ್ರಾರ್ಥನೆ ಮಂತೊಂದುಲ್ಲ ಸೊಲ್ಮೇಲು ಕುಡೋರಿ ನಮ್ಮ ಈ ಒಂಜಿ ಮೇರೆ ಮಿತ್ರೇರು ಬಂದುಲು ಅಕ್ಲೆಗೋಸ್ಕರ ಈ ಒಂಜಿ ಈತ್ ಇನಿತಾತ ದಿನೊಟ್ಟು ಈ ಮಾಕಾಳಿ ಅಪ್ಪೆನ ಈತ್ ಮಲ್ಲ ಒಂಜಿ ವಿಶಾಲವಾಯಿನ ಜಾಗೆಡ್ ತುಂಬಿ ತುಳುಕುತ್ತರಂಚನ ಈ ಸಭೆಟ್ ರಡ್ಡು ಪಾತ್ಯಾರ ಜೆ.ಪಿ ಮಾತೆರೆಗ್ಲ ಸುರುಕಾದು ವಂದನೆ ಅರ್ಪಣೆ ಮಂತದಲ್ಲ ದಾದ ಪಾತ್ರೆ ಗೊತ್ತು ಎಂಕ್ಲೆಗೆ ಪಲ್ಲ ಬರೆದು ಕೊರ್ನೇನು ಪ್ರಾಕ್ಟೀಸ್ ಮಂತ ಸ್ಟೇಜ್ ಬತ್ತು ಪಂಡ್ರೆ ಮಾತ್ರ ಗೊತ್ತಾತಂದೆ ಇಂಚ ಪಾತ್ರೆ ನಡೆ ಮಕ್ಕಳ ಎಂಕಲ್ಲ ಕ್ರೀಡಾ ಬಳಗದ ಒಂಜೇ ಜಾರ ಈರ್ ಪಾತ್ರೆ ಒಂದು ಅಕ್ಲೆಗೆ ದಾದ ಗೊತ್ತು ಪಾತ್ರೆನೆತ್ತ ಬಂಗ ಅದೇ ಅಂಚ ಪಂಡ್ರೆ ಮಸ್ತುಂಡು ಅಂದ್ರೆ ಪಂಡ್ರೆ ಆಬುಜಿ ಬಾಕಿ ಟೈಮ್ ಒಲ್ಲಂಡ ಬೇತೆ ಸೈಡ್ ಬೋದು ಪನೋಲಿ ಅನ್ನ ಮೂಲ ಪಂಡ್ರೆ ಆಬುಜಿ ಈತ ಜನ ನನ್ನ ಒಂದು ಪುನಃ ಎಂಚಿನ ಪನ್ಪುಣದ ಗೊತ್ತಾ ಒಂದಿಜ್ಜಿ ದಾಲಜ್ಜಿ ಇತ್ತೇನಂದು ದಾದ ಮೂಲ ಪಂದಿತ್ತೇರ್ನಲ್ಲ ಐಕ್ ದಾದ ಇತ್ತನ್ಲ ಅವು ಮುಲ್ಪಡ್ದೆ ಬೇತೆ ಹೊಲ್ತಿರ್ದ ಪಿದೇ ದಿಕ್ಕಿ ಯಾ ಮಸ್ತ್ ಕಲ್ತದಿಲ್ಲ ಅಜ್ಜಿ ಯಾನ್ ದಾದ ಕಲ್ತದಿತ್ತಲ್ಲ ಒಂಜಿ ಕಾಲೇಜಿಗೆ ಹೋದತ್ತಂದು ಓಡ ಕೋರ್ಸ್ ಬಂದು ದಾದ ಒಂಜಿ ಕಲ್ತದಿತ್ತು ಕಲ್ಪೋಡಾಯ್ನತ್ತು ಏನು ಕಲ್ತಿಜ್ಜಿ ಅಂಡ್ ಐಡ್ದು ಜಾಸ್ತಿ ಅನ್ ಕಲ್ತದಿನಿ ಹಿಂಗಲ್ಲ ಮಹಾಕಾಳಿ ಭಜನ ಮಂದಿರಡ್ದು ಇದನ್ನು ಬೇತ ಒವ್ವ ಸಾದಿಡು ಪೋಡಿತೀನಿ ನಾನು ಆಂಡ ಆ ಭಜನೆಗೆ ಬತ್ತದು ಆ ಮಂಗಳವಾರ ದಾನಿ ಸೇರ್ನು ಸೋಮವಾರ ದಾನಿ ಭಜನೆ ನಮ್ಮ ಆಯ್ತಾ ಪರಿಕಾರ ಬರೋ ದೆಕ್ಕೆರೆ ಬರ್ಪುನು ಅಪ್ಪ ಕೊಂಚ ಸಜ್ಜರನೊಟ್ಟಿಗೆ ಸೇರ್ನಾಗ ನಮ್ಮ ಭಾವನೆಲ್ಲ ಚೇಂಜ್ ಆದು ಏನೋ ನಿಂಜಿ ಸರಿಯಾನ ಸಾದಿ ಕಂತನು ಬಂದ್ರ ಮಸ್ತ್ ಖುಷಿ ಆಗುಂಡು ಐಕ್ ಮಾತ ಕಾರಣ ನಮ್ಮ ಮಹಾಕಾಳಿ ಭಜನ ಮಂದಿರ ಇನ್ನಿತೆ ಅಂದ ಆದ ಪನ್ಪುಣ್ ಬಂಡ ಇತ್ತೆ ನಮ್ಮ ಒಂಜಿ ವಾರ್ಷಿಕೋತ್ಸವ ಉಂಡು ವರ್ಷಲ ಐಟ್ ಖಾಲಿ ಜೋಕುಲು ಬತ್ತ ಡ್ಯಾನ್ಸ್ ಮಂತದ್ದು ಪೋಪೇರು ಸ್ಕಿಟ್ ಮಂತು ಪೋಂದುಲ್ಲೇರು ನಮ್ಮ ವರ್ಷಕ್ಕೊಂಜಿ ಖಾಲಿ ಕುಲೊಂದು ತೂಪ ಪೋಪ ಆಂಡ ಪಂಡ್ರೆ ಆಪುಜಿ ಆ ಜೋಕುಲ್ಲ ಒಂಜಿ ದಿನ ಆ ಡ್ಯಾನ್ಸನ್ನು ಒವ್ವ ರಿಯಾಲಿಟಿ ಶೋಡ್ಲ ಮನ್ಪೇರೆ ಚಾನ್ಸ್ ಉಂಡು ಐಡ್ದು ಬಂದು ನಮ್ಮ ಊರಿಗೂ ಪುದರ್ ಬರೆಯಲ್ಲ ಚಾನ್ಸ್ ಉಂಡು ಅಂಚದು ಸಾಂಸ್ಕೃತಿಕ ಕಾರ್ಯಕ್ರಮಗೂ ಏಪಲ ಮಸ್ತ್ ಮರ್ಯಾದೆ ಕೊರಲೆ ಇತ್ತದ ಜೋಕ್ಲಡ ಒಂಜಿ ಪನ್ಪುಂಡು ದಾದ ಬಂಡ
ಏಪಲ ಕುಲ್ದು ತೂಪುನಲ್ಲಿ ಉಪ್ಪೊಡ್ಚಿ ವೇದಿಕೆ ನಿಕಲ್ ಮನ್ಪುಲೆ ಬಾಕಿ ತಗಲ್ ತೂಪುಲಕ ಮನ್ಪುಲೆ ಪಿರಪ ಓಡ್ಚಿ ನಿಕಲ್ ಖಾಲಿ ಸ್ಕಿಟ್ ದಾದ ಮಂತಂದುಲ್ಲೇರು ಮರ ಎಂಕಲ್ ಅಂಚನೆ ದುಂಬೆ ಎಂಕಲ್ ಮಾಡದಲ್ಪಬೋದು ಮಾಲಿಂಗೇಶ್ವರ ಪೋದು ಒಂಜೊಂಜಿ ಸ್ಕಿಟ್ ಮನ್ಪೇರು ಎಂಕಲ್ ಮಸ್ತ್ ಕೇನೊಂದು ಇತ್ತ ಅಕಲ ಪ್ರೋಗ್ರಾಮ್ ಐದು ದುಂಬೆ ಫಿಕ್ಸ್ ಆದುಪುಂಡು ಅಣ್ಣ ಎಂಕಲ್ ಪೋದು ಒಂಜಿ ಸ್ಕಿಟ್ ಕೊರ್ಲ ಎಂಜಿ ಸ್ಕಿಟ್ ಅಣ್ಣ ಎಂಕೆ ಗೊತ್ತಿಜ್ಜಂಡು ಆ ಸ್ಕಿಟ್ ಯಾನು ಮಜಾ ಭಾರತ ವೇದಿಕೆ ಮನ್ಪೆ ಐದಕ್ಕ ಇನ್ನಿತ್ತೆ ನೂದು ಶೋ ಆಡಂಡ ಬಂಡ ಅವು ನೂದು ಶೋ ಅತ್ತು ನೂದು ಊರ್ದ ನೂದು ವೇದಿಕೆ ಇಡ್ಬೋದು ಮಂತು ಬೈದಿನಿ ಎಂಕಲ್ ಏನು ಒಂಜೇ ಕಡಿಟ್ಟು ನೂದು ಶೋ ಮನ್ಪೇರ ಅಬ್ಬ ಜತೆಂಚ ಇನ್ನಿತ ಮಸ್ತ್ ಖುಷಿ ಬಂದಾದ ಬಂಡ ಅವು ನರಮನಿಡ ಮನ್ಪೇರ ಸಾಧ್ಯ ಅಜ್ಜಿ ಆ ಬ್ರಹ್ಮ ಕಲಶದ ಆ ದಿನಟ್ಟು ಯಾಂಬರಿದಿನ ಒಂಜಿ ನಾಟಕ ಎನ್ನ ಊರ್ದ ಜನಕ್ಕಲು ತೋಡ ಏನಂಚಿಂದ ಒಂಜಿ ಬಾಗಿ ಹೆಂಗೆ ಒದಗದು ಬತ್ತಂಡು ಅವಳ ನೂತನ ಪ್ರಯೋಗ ಅದು ಇಂದಕ್ಕೆ ಮಾತ ಮಸ್ತ್ ಸಹಕಾರ ಮಂತಿನಂಚಿಂದ ಮಾತಿರಲ್ಲ ಒರಿಯ ಪುದರ್ ಬಂಡ್ರೆ ಜಿಂಕ ಆತ ಜನೋಲೆ ಹಿಂಗೆ ಮಾತ ಸಹಕಾರ ಮಂದಿನ ದಯಪಂಡ ಎಲ್ಲಿ ದಿಂಚಿಲ್ಲ ಮಲ್ಲ ಮುಟ್ಟಲ್ಲ ಏನ ವೇದಿಕೆಗೆ ಒಯ್ತಂದು ಕಂತಿನಂಚಿಂದ ಜಯಂತನೇ ಅದುಪ್ಪು ಆಕದಲ್ಲೇ ತಂಬತ್ತೀನಿ ವೇದಿಕೆಗೆ ನಾನು ಫಸ್ಟ್ಗೊಂದು ಸುರಾಂಗನಿಕ ಮಾಲು ಮಾಲು ಬಂದೊಂಜಿ ಡ್ಯಾನ್ಸ್ಡ್ ಹಾನಿಯಾರು ಒಯ್ತು ಕಂತಿನ ಹಿಡಿದು ಬಗ್ಗೆ ಸ್ಟೇಜ್ ಹಿಡಿದು ಜೈದಿನೆಜ್ಜಿ ಇನ್ನಿಕಲ ವೇದಿಕೆ ಇಡವಲ್ಲೇ ಹಿಡ್ದಕ್ಕ ನಾಟಕಲ್ಲೇ ತಂಬತ್ತಿನಂಚಿಂದ ಪದ್ಮಣ್ಣೆ ಬಗ ಪ್ರಕಾಶನ್ನೇ ಎಂಗ್ಲಿಗೆ ಅಪ್ಪಗನೇ ಅಕಲ್ ಪಡೀಲು ಬೊಕ್ಕ ಕಾಪಿಗಾಡಿ ಎಂಕ್ ಏನು ಎದುರು ತರ್ಪಾಳ್ದು ಕುಲ ಒಂದು ತೋಂದಿತ್ತೆ ಅಕಲ್ ನಾಟಕನ್ ಅಕ್ಲಿಡ್ದು ಬಂದು ನಾನು ನಾಟಕಕ್ಕೆ ಬರ್ತೀನಿ ಪ್ರಕಾಶನ್ನೇ ನಾನು ಶಾರದಾಡ್ಸಕ್ಕೊಂದು ಮುಟ್ಟಾಯಿನಿ ಅಲ್ತಿರ್ದು ಬೊಕ್ಕ ಶಾರದಾಡ್ಸದ ಮಾಮಲ್ಲ ಒಂಜಿ ರಡ್ಡು ಕೈಟೆ ನಾನು ಬಾರಿ ಶೋಕ್ ಬೆಲೆ ಪೈರು ಶ್ರೀಕೃಷ್ಣ ಮಂಜೇಶ್ವರ ಅರೆಗ್ಲ ಮಸ್ತ್ ಧನ್ಯವಾದ ಅರ್ಪಣೆ ಮಂದೋಲೆ ಬೊಕ್ಕ ಎಂಗ್ಲ ಟೀಮುದ ಮಾತಿರ್ಲ ಮಸ್ಕಿರಿ ಪನ್ಪುನತ್ತೆ ಒಂಜಿ ಟೀಮು ಪುಟ್ಟುದಿತ್ತಿನ ಐಕ್ ದೀಪನ್ನೇ ಕಾರಣ ದೀಪಕ್ ರೈ ಪಾಣಾಜ ಅರ್ನೇರ್ದು ಬಂದು ಒಂಜಿ ಇಲ್ಲಿಯ ಕಲಾವಿದೆಲ್ಲ ಮಲ್ಲ ಅಪ್ಪನಂಚಿಂದ ಬಾರಿ ಮಲ್ಲ ಮನಸ್ದಾರು ಅರೆಗ್ಲ ಧನ್ಯವಾದ ಮಂತದಲ್ಲ ಅಂಚಂದ ಮಾತಿರಗ್ಲ ಕೆಲವು ಪುದರ್ ಬಂದ್ರೆ ಒಬ್ಬಜಿ ಆತ ಜನೋಲೇರು ಮಾತಿರಗ್ಲ ಧನ್ಯವಾದ ಅರ್ಪಣೆ ಮಂತದಲ್ಲೇ ಅಂಚನೆ ನಮ್ಮ ಮಹಾಕಾಳಿ ಕ್ರೀಡಾ ಬಳಗಗ್ಲ ಅಂಚನೆ ಮಾತಿರಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಇಂಚೆನೆ ಬಾಕಿದ ಕಲಾವಿದನಕ್ಲೆಲ್ಲ ಬಾಕಿದ ಕಲಾವಿದ ಕ್ರೀಡೆ ಏರ್ ಮಾತೋಲೆ ಇರಕ್ಲಿ ಮಾತಿರಲಿ ಇಂಚಿನೇ ಸಪೋರ್ಟ್ ಮನ್ಪ್ಲೆ ಕಲೆ ಮುಖ್ಯ ಅತ್ತಿಗೆ ಕಲಕ್ಕೆ ಪ್ರೋತ್ಸಾಹ ಕೊರ್ಪನ ಮುಖ್ಯಗೆ ಗೊತ್ತಿ ಸರ್ ಮಲ್ಲ ಬಾತಿರ ಬಂಡೆ ಅಂಚ ಓಕೆ ಮಾತೇರಗ್ಲ ಉಡಲ್ ಇಂಜಿನ ಸೊಲ್ಮೇಲು ಧನ್ಯವಾದ. ನನ್ನ ಬಾಲ್ಯದ ನೆನಪನು ಮಂತದ್ದು ಈ ಒಂಜಿ ಯಾನು ದಾದಾದಿತ್ತಲ್ಲ ಈ ಮಣ್ಣಿಡದೆ ಈ ಜನಕ್ಲಿಡದು ಬಾಲ್ಯದ ಕಾಲದ ನೆನಪು ಅಂತದ್ದು ಇತ್ತೆ ಮಲ್ಲ ಕಲಾವಿದೆ ಅದು ನಮ್ಮ ಎದುರು ರಡ್ಡು ಪಾತಿರ್ದೇರು ಕ್ರಿಸ್ತನ್ನಾಗಿ ಐಡ್ಲಕ್ಕಿರು ಪಾತಿರ್ಲಿ ನಮ್ಮ ಕೃಷ್ಣ ಜಿ ಮಂಜೇಶ್ವರ 17 ವರ್ಷಾಂಡು ಆರು ಈ ನಾಟಕ ರಂಗೋಡುಪುನ ಶಾರದಾ ಆರ್ಟ್ಸ್ ಕಲಾವಿದರು ಈ ವರ್ಷದ ಒಂಜಿ ನಮ್ಮ ಉವಿ ಪತ್ರಿಕೆ ತುಣ್ಣಂಡ ಕರಿನೊಂದು 4 ವರ್ಷೋಡು ಅಂಡ ಈ ವರ್ಷೋಡು ಮಸ್ತ್ ಪ್ರಯೋಗ ಆಯ್ನ ನಾಟಕ ಪಂಡ ಊರುಡು ಪರ ಊರುಡು ನಮ್ಮ ಶಾರದಾ ಆರ್ಟ್ಸ್ ಕಲಾವಿದರನ್ನ ದಯಮಾಡಿ ನೈಟ್ ಬರ್ಪುಂಡು 100ನೇ ಪ್ರಯೋಗ 70ನೇ ಪ್ರಯೋಗ 25ನೇ ಪ್ರಯೋಗ ನಡೆದು ನಮ್ಮ ಏಪಲ ತೂಲೆ ಪೇಪರ್ಡು ಐಟು ಜಾಸ್ತಿ ಅದೇ ನಮ್ಮ ಕುಡ್ಲದ ಮಲ್ಲ ತಂಡೊನ್ಲ ಪಿರ ಪಾಡ್ದು ದುಂಬು ಪೋಂದು ಪುನಂಜಿ ಮಲ್ಲ ಸಾಂಸ್ಥಿಕ ತಂಡ ಬಂಡ ಶಾರದಾ ಆರ್ಟ್ಸ್ ಕಲಾವಿದರು ರಡ್ಡು ತಂಡಲುಂಡು ಐಶ್ರಿ ಕಲಾವಿದರು ನಡೆದು ನೆತ ರುವಾರಿ ಆಯ್ನ ಅಂಚಿನ ಮಾತ್ರೆಗಳ ಈ ಊರ್ದ ಏತೋ ಕಲಾವಿದರಿಗೆ ಆಸರೆಯನ್ನು ಕೊದ್ದು ಆಶ್ರಯನ್ನು ಕೊರದು ಇಂಚಿನ ಏತೋ ವೇದಿಕೆಡೆ ಅಕ್ಕಲ್ನ ಆ ಒಂಜಿ ಎಂಚಿನ ಚಾತುರ್ಪುಂಡ ವಾಕ್ ಚಾತುರ್ಯುಂಡ ಅಕ್ಕಲ್ನ ಎಂಚಿನ ಕಲಾ ಪ್ರತಿಭೆಂಡ ಐದು ಮಾತ ಪ್ರದರ್ಶನ ಮಾಡಿದ ಅವಕಾಶ ಕೊರಂಚಿನ ಶಾರದಾ ಆರ್ಟ್ಸ್ ತಂಡದ ಸಾರಥ್ಯನಂಚನ ಕೃಷ್ಣಾಜಿ ಮಂಜೇಶ್ವರ ಮೇರು ಬತ್ತದೆ ನಮ್ಮ ಧರ್ಮ ವೇದಿಕೆದ ಮೇಲ್ಚಾವಡಿದ ಆ ಒಂಜಿ ಆಸನೋಡು ಕೊಲ್ಲುದು ನಮ್ಮ ಕ್ರೀಡಾ ಬಳಗದಕ್ಕಲ್ನ ಆ ಒಂಜಿ ಗೌರವದ ಮಾನಾದಿಗೆಯನ್ನು ಪಡೆಯೋನು ಪಂಡದು ಕೇನಂದುಲ್ಲ ಮಾಕಾಳಿ ಕ್ರೀಡಾ ಬಳಗದಕ್ಕಲು ಅಂಚನೆ ವೇದಿಕೆಡಿತ್ತನ ಮಾತ ಅಧ್ಯಕ್ಷರು ಗಣ್ಯರ ನಕಲು ಒಟ್ಟು ಸೇರಿದು ಕೃಷ್ಣಾಜಿ ಮಂಜೇಶ್ವರ ಕಾರ್ಯದರ್ಶಿನ ಧರ್ಮಶಾಸ್ತ್ರ ಮೇರು ಬತ್ತದೆ ಈ ಮೇಲ್ಚಾವಡ್ಡುಪ್ಪನ ಮಾತ ಹಿರಿಯಕ್ಕಲ್ನ ಆ ಒಂಜಿ ಎದುರುಡು ಬತ್ತದೆ ನಮ್ಮ ಕೃಷ್ಣಾಜಿ ಮಂಜೇಶ್ವರ ಕೃಷ್ಣಣ್ಣ ಪಂಡೇರೆ ನಮ್ಮ ಹೊಸಂಗಡಿದ ಅಯ್ಯಪ್ಪ ಮಂದಿರದ ಒಂಜಿ ಪ್ರಧಾನ ಕಾರ್ಯಂತರ ಅದುಲ್ಲೇರು ರಡ್ಡು ತಂಡನು ಒಟ್ಟಿಗೆ ನಡಪ ಒಂದುಲ್ಲೇರು ಶಾರದಾ ಆರ್ಟ್ಸ್ದ ಕೃಷ್ಣನ್ನೇ ಇನ್ನಿತ ದಿನಟು ಈ 100ನೇ ದಿನಟ್ಟು ಶಾರದಾ ಆರ್ಟ್ಸ್ ಮೂಲಂಚನೆ ಈ ಮಾಕಾಳಿ ಭಜನಾ ಮಂದಿರ ನಿರಂತರ ಕಲಾ ಸೇವೆ ನಡತದುಂಡು ಯಾಕಂದ್ರೆ ನಮ್ಮ ಹಿರಿಯಕ್ಲು ಪೂರ ನೆನಪು ಮಂತೇರು ನಮಕ್ ಒಂಜಿ ಯೋಗ ಅರೆನು ಮಾನಾದಿಗೆ ಮನ್ಪನ ಅಂಚನೆ ಆರೆಗೆ ಈ ಒಂಜಿ ಮಾಕಾಳಿ ಅಪ್ಪನ
ಆ ಬೊಳ್ಳಿ ಬಿಂಬಡು ಆರು ಬೊಳ್ಳಿ ಬೊಲ್ಪಡು ವಿನ್ಕೊಂದು ಪುನಗ ನಮ್ಮ ಕೃಷ್ಣಾಜಿ ಮಂಜೇಶ್ವರಗೆ ಮಾಕಾಳಿ ಕ್ರೀಡಾ ಬಳಗದಕ್ಕಲ್ನ ಗೌರವ ಪೂರಕವಾಯನಂಚನ ಮಾನಾದಿಗೆ ಕೃಷ್ಣಣ್ಣ ನನಾತ್ ಈರ್ನ ಕಲಾ ಸೇವೆ ನಡಪಡು ಈ ಒಂಜಿ ಶಾರದಾ ಆರ್ಟ್ಸ್ ತಂಡಗೂ ಒವ್ವೆ ದೃಷ್ಟಿ ಬೂರಂದೆ ಬೇತೆ ಬೇತೆ ಆ ಒಂದೇ ಜೀವಮಾರ ಮಿಡಿ ನಿಖಲ್ ಐಕ್ಯ ಮತ್ತೆ ಹೊಡಿತದೆ ಊರುಡು ಪರ ಊರುಡು ವಿದೇಶಡು ಮಸ್ತ್ ಪುಗರ್ತೇನು ಪಡೆಲೆ ರಡ್ಡು ಪಾತ್ಯರ ನಮ್ಮ ಅಧ್ಯಕ್ಷರಾಗಿನ ಕೃಷ್ಣ ಶಿವಕೃಪ ಮೇರೆಡ್ದು ಮಾಕಾಳಿ ಕ್ರೀಡಾ ಬಳಗದಕ್ಲೆಗೆ ಸೊಲ್ಮೇಲು ಸ್ವಾಮಿ ವಿವೇಕಾನಂದರು ಪನ್ಪೇರು ಉಕ್ಕಿನಂಥ ನರಗಳಿರುವ ಕಬ್ಬಿನದಂಥ ಮಾಂಸಖಂಡಗಳಿರುವ ನೂರಾರು ಯುವಕರಿಂದ ಇಡೀ ನಮ್ಮ ಸಮಾಜದ ಉನ್ನತಿಗೆ ಬದಲಾವಣೆ ಮಾಡಬಹುದು. ಈ ಮಾಕಾಳಿ ಕ್ರೀಡಾ ಬಳಗದ ಜವನೇರು ಪಂಡ ಎಂಚೊಪ್ಪುಂಡು ಕೇಂಡ ಮಾಕಾಳಿ ಕ್ರೀಡಾ ಬಳಗದಂಚಿನ ಜವನೇರು ಉಪ್ಪೊಡು ಯಾನದೇನ ದಾಯ ಪನ್ಪೇಂದು ಕೇಂಡ ಎಂಕ ಸುರುಟು ಗೊತ್ತಿಜ್ಜಂದ ಈ ಜವನೇರು ಈ ತೆಡ್ಡ ಜವನೇರು ಪಂಡದು ನಮ್ಮ ವಿಶ್ವನ್ನೇ ಪನೊಂದಿತ್ತರು ವಿಶ್ವನ್ನೇ ಪನೊಂದಿತ್ತರು ಭಾರಿ ಎಡ್ಡ ಜವನೇರಿ ನಮ್ಮ ಮಾಕಾಳಿ ಕ್ರೀಡಾ ಬಲದಾಕಲೆ ಬೊಕ್ಕ ಈ ಮಾಕಾಳಿದ ಜವನೇರಿಂದು ಕರಿನ ಸರ್ತಿ ಮುಲ್ಪ ಒಂಜಿ ಅಗ್ಗ ಜಗ್ಗ ಆಟ ಮಲ್ತೇರು ಅಗ್ಗ ಜಗ್ಗಾಟ ಮಲ್ಪನ ಸಂದರ್ಭ ಅವಿನಾಶ್ ಬತ್ತದ ಏನಡ ಕೇಂಡರಿ ಎಂಕುಲು ಒಂಜಿ ದಾದನೊಂಜಿ ಕೂಪನ್ ಮಲ್ಪುವ ಎಂಕುಲು ಅಗ್ಗ ಜಗ್ಗಾಟ ಮಲ್ಪುವ ಯಾನು ಸತ್ಯ ಪನ್ಪೆ ಸುರುಟು ಯಾನು ಒಪ್ಪಿಗೆ ಕೊಡ್ತೀಜಿ ಐಟದ ಪಕ್ಕ ವಿಶ್ವನ್ನೇ ಪಂಡರು ಕೃಷ್ಣಣ್ಣ ಆಕಲು ಭಾರಿ ಎಡ್ಡ ಜವನೇರು ನಮಕ್ ದಾಲ ತೊಂದರೆ ಇಜ್ಜಿಂದು ಸೇರಿದನಂಚಿನ ಮಾತ ಸಭೀಕೆರೆ ಅಗ್ಗ ಜಗ್ಗಾಟ ಮಲ್ತೇರಿ ಎಡ್ಡ ಪ್ರಯತ್ನ ಮಲ್ತೇರಿ 50,000 ರೂಪಾಯಿನ ನಮ್ಮ ಮಾಕಾಳಿ ದೇವಸ್ಥಾನದ ಜೀರ್ಣೋದ್ಧಾನವೇ ಅಕಲು ಆಯ್ತು ಒಳ್ಳೆ ಕೊರಿಯರು ಅವು ಕೊರ್ನೆ ಮಾತ್ರ ನಿರಂತರವಾದ ನಮ್ಮ ಈ ಕ್ಷೇತ್ರದ ಜೀರ್ಣೋದ್ಧಾರಗೂ ಅಕಲ್ಲ ಬಕ ಮುಲ್ಪದ ಜವನೇರೆಲ್ಲ ಸೇರಿಸ ಒಂದು ಬೆಂದೇರು ಅಕಲೆಗೆ ಯಾನು ತುಂಬ ಹೃದಯದ ಅಭಿನಂದನೆ ಈ ಚಾವಡಿ ಯಾನು ಮಲ್ತೋನುವೆ ದುಂಬುಗೊಂಜಿ ಜವಾಬ್ದಾರಿ ಮಾತ್ರ ಯಾನು ಅಕಲೆ ಕೊರೊಂದುಲ್ಲೆ ದಾದ ಕೊರೊಂದುಲ್ಲೆ ಅದಕ್ಕೆ ಎಂಡ ಅಕಲೆ ನಮ್ಮ ಇನಿ ಅಕಲೆಗೆ ನಮ್ಮ ಕಾಣಿಕೆ ಕೊರಪನ ಮಾತ್ರ ಆಯ್ತು ದುಂಬುಗು ಈ ಕ್ಷೇತ್ರದ ಉನ್ನತಿಗೆ ಜವನೇರಿ ಎಡ್ಡೆ ಎಂಚ ಬಂಡ ಸ್ವಚ್ಛ ಸಮಾಜ ನಿರ್ಮಾಣ ಆವಡು ಒವ್ವೇ ದುಶ್ಚಟ ಉಪ್ಪೆರಬಲ್ಲಿ ಒವ್ವಾಂಡವರಿ ದುಶ್ಚಟ ಇಜ್ಜಂದ ಒಂಜಿ 2 ಹುಡುಗಿಯರು 10 ಹುಡುಗನ ಬದಲಾವಣೆ ಮೇಲೆ ಬರಬೇಕು ಸಾಧ್ಯತೆ ಉಂಡು ಮಾಕಾಳಿ ಕ್ರೀಡಾ ಬಳಗದ ಜವನೇರು ಬಕ ಮುಲ್ಪದ ಜವನೇರಿ ಒವ್ವೇ ಒಂಜಿ ದುಶ್ಚಟ ಇಜ್ಜಂದ ನಂಚನ ಜವನೇರು ಆದ ಮುಲ್ಪ ಬೆಲಗೋಡು ಬಂಡದ ನಾನು ಒತ್ತಾಯ ಮಲ್ತದೆ ಯಾನು ಪನೊಂದುಳ್ಳೆ ಅಕ್ಲೆಗೆ ಉಂಡುಂದತ್ತು ಒವ್ವೇ ಒಂಜಿ ಅಪ್ಪೆನ ಬಾಲೆಗೆ ದುಶ್ಚಟ ಉಪ್ಪೆರ ಬಲ್ಲಿ ಅಂಚಿನ ಸಮಾಜ ನಿರ್ಮಾಣ ಆವಡು ಅಂಚಿನ ಯುವಕರು ನಿರ್ಮಾಣ ಆವಡು ಅಂಚಿನ ಯುವಕರು ಹಿಡಿದು ಈ ಸಮಾಜೋಡು ಎಡ್ಡೆ ಬೇಲೆ ಮಲ್ಪರೆ ಅಕ್ಲೆಗೆ ಸಾಧ್ಯತೆ ಆಪೊಂಡು ಪಣ್ಣೊಂದು ಬೊಕ್ಕ 2 ದಿನೊಟ್ಟು ಮುಲ್ಪ ಈ ಸ್ಥಳೀಯ ಮುಲ್ಪದ ಜೋಕುಲು ಮುಲ್ಪ ಎಡ್ಡ ರೀತಿದ ನೃತ್ಯ ಮಲ್ತಿದ್ದೇರಿ ಸುರೂಟು 15 ಜೋಕುಲು ನೃತ್ಯ ಮಲ್ತೇರಿ ಅಕಲೆಗಲ ಈ ವೇದಿಕೆ ನಾನು ಅಭಿನಂದನೆ ಪನೊಂದುಳ್ಳೆ ಅವತ್ತಂದೆ ಕೋಡದ ದಿನೊಟ್ಟೊಂಜಿ 15 ನೃತ್ಯ ಮುಲ್ಪದ ಸ್ಥಳೀಯರು ಮಲ್ತೇರಿ ಅಕ್ಲೆಗಲ ನಾನು ಅಭಿನಂದನೆ ಮಲ್ತೊಂದುಲ್ಲೆ ಅಂಚನೆ ಈ ಒಂಜಿ ಕ್ಷೇತ್ರದ ಮುರಾಣಿದ ಬೊಕ್ಕ ಅನ್ನಪ್ರಸಾದ ಬೈಪಾಯಿನಂಚಿನ ನಮ್ಮ ಪ್ರಕಾಶ್ ಭಟ್ರ ಬೊಕ್ಕ ಅಕಲ್ನ ಬಲ್ಲಗೆ ಅಕ್ಲೆಗಲ ಯಾನು ಈ ವೇದಿಕೆ ಹಿಡಿದು ಅಭಿನಂದನೆ ಮಲ್ತೊಂದುಳ್ಳೆ ಧನ್ಯವಾದ ಬೊಕ್ಕ ಮಲ್ಪುರಾರಿ ಬೊಕ್ಕ ಮುಲ್ಪದ ಬೋಡ್ತನಂಚಿನ ಲೈಟಿಂಗ್ ಒವ್ವೇ ಮಲ್ಲ ಒಂಜಿ ಅಪೇಕ್ಷೆ ಇಜ್ಜಂದು ಮಲ್ತುಕೊರ್ನಾರು ನಮ್ಮ SDS ನಮ್ಮ ಪ್ರವೀಣನ್ನೇ ಅರೆಗಲೇ ನಾನು ಅಭಿನಂದನೆ ಮಲ್ತೊಂದುಲ್ಲೆ ಬೊಕ್ಕ ಮುರಣಿದಾರ್ದ ದಿನೊಡ್ಡು ನಮಕ್ ಶುರು ಮಲ್ತದ ಪ್ರತಿಷ್ಠಾಪನೆ ಬೊಕ್ಕ ಶಿಲಾನ್ಯಾಸ ಮಲ್ತನಂಚಿನ ತಂತ್ರಿ ವರಿಯರ್ ಬೊಕ್ಕ ಅಕಲ್ನ ಬಲಗದಕ್ಲೆಗಲ ಈ ಕ್ಷೇತ್ರದ ಯಾನ ಅಭಿನಂದನೆ ಮಂತೊಂದುಳ್ಳೆ ಅಂಚನೆ ಚಂಡಿಕೆಯಾಗ ನಡಪಾದ ಕೊರ್ನಂಚಿನ ಕಟೀಲದ ಅನಂತಾಶ್ರಣ್ಯರ ಬಲಗ ಅಕ್ಲೆಗಲ ಯಾನು ಅಭಿನಂದನೆ ಮಲ್ತೊಂದುಳ್ಳೆ ಮೂಲು ಬೇತೆ ಬೇತೆ ರೀತಿಡ್ ನಿರಂತರವಾದ ಬೆಂದನಂಚಿನ ಪೊಂಜನಕಲು ಪ್ರಾಯದಕಲು ಜೋಕುಲು ಜವನೇರು ಅಕಲೆಗೆ ಮಾತರಗಲೆ ಯಾನು ವೇದಿಕೆ ಹಿಡಿದು ಅಭಿನಂದನೆ ಮಲ್ತೊಂದುಲ್ಲೆ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡ್ತನಾಥ ಧನ ಸಂಪತ್ತಿನ ಕೊರ್ನಂಚಿನ ಕೊಡುಗೈ ದಾನಿನಕಲು ಅಕಲೆಗೆ ಮಾತರಗಲೆ ಈ ಕ್ಷೇತ್ರದ ಯಾನು ಅಭಿನಂದನೆ ಮಲ್ತೊಂದುಳ್ಳೆ ಅಂಚನೆ ಬೇತೆ ಬೇತೆ ರೀತಿಡ್ ಸಾಕಾರ ಮಲ್ತನಂಚಿನ ಮುಲ್ಪದ ದೇವಸ್ಥಾನದ ಆ ಒಂಜಿ ವೈರಿಂಗ್ದ ಬೇಲೆದಾದ ಉಂಡ ಪ್ಲಂಬಿಂಗ್ದ ಬೇಲೆದಾದ ಉಂಡ ಐನ ಮಲ್ತುಕೊರ್ನಂಚಿನ ರೀತು ಬೊಕ ಅಕಲ್ನ ಬಲಗದಕಲೆಗಲ ತುಂಬುದಿರದ ನಾನು ಅಭಿನಂದನೆ ಮಲ್ತೊಂದುಳ್ಳೆ ಬೊಕ ಬೇತೆ ಬೇತೆ ರೀತಿಯಲ್ಲಿ ಸಾಕಾರ ಮಲ್ತನಂಚಿನ ಮುರಣಿಡಿದ ಬೊಕ್ಕ ಈ ಬ್ರಹ್ಮಕಲಶದ ಬೊಕ್ಕ ನಿರಂತರವಾದ ಮೂಲ ತೊಡಗಿಸಾಯಿನಂಚಿನ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಅಭಿನಂದನೆ ಮಲ್ತೊಂದುಲ್ಲೆ
ಮುರಣಿದಾತ ದಿನೊಟ್ಟು ಉದ್ಯಾವಾರ ಮಾಡದ ಪುಣ್ಯದ ಮನ್ನಡಿದು ಹೊರೆಕಾಣಿಕೆ ಕೊಣತನಂಚಿನ 14 ಕ್ಷೇತ್ರದ ಹೊರೆಕಾಣಿಕೆ ಬೈದುಂಡು ಅಕ್ಲಗೆ ಮಾದರೆಗಳ ಈ ಮಾಕಾಳಿ ಅಪ್ಪನ ಸಾನ್ನಿಧ್ಯ ಹೊಡೆದು ತುಂಬುರದಾದ ಅಭಿನಂದನೆ ಮಲ್ತೊಂದುಲ್ಲೆ ಪರೋಕ್ಷವಾದ ಪ್ರತ್ಯಕ್ಷವಾದ ಬೇತೆ ಬೇತೆ ರೀತಿಯ ಸಾಕಾರ ಕೊರ್ನಂಚಿನ ಬೇತೆ ಬೇತೆ ಊರದಕ್ಲು ಮಾತ್ರ ಸಾಕಾರ ಕೊಡ್ತೇರಿ ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಲು ಸಾಕಾರ ಕೊಡ್ತೇರಿ ಅಕ್ಲಗೆ ಮಾತೆರೆಗಳ ತುಂಬುರದಾದ ಸ್ವಾಗತ ಮಲ್ತೊಂದುಲ್ಲೆ ಮೂಲು ಸ್ವಾಗತ ಒಂದು ದ್ವಾರಪಾಡ್ದು ಅಂಚನೆ ಅಲಂಕಾರ ಮಲ್ತನಂಚಿನ ಜವನಿಯರಕ್ಲೆಗೆ ಮಾತಾರಗಳ ತುಂಬರದ ಸ್ವಾಗತ ಮಂತೊಂದುಲ್ಲೆ ಪತ್ರಿಕಾ ಮಾಧ್ಯಮದಕ್ಕಲು ಈ ಕ್ಷೇತ್ರಗೂ ಸುರುಡ್ದ ಬಗ್ಗೆ ಎಡ್ಡ ಪ್ರಚಾರ ಕೊಡ್ತೇರಿ ಈ ಜನ ಬರುಡಂದಾಂಡ ಪತ್ರಿಕಾ ಮಾಧ್ಯಮದಕ್ಕಲು ಉದಯವಾಣಿ ಉಪ್ಪು ಹೊಸದಿಗಂತ ಉಪ್ಪು ವಿಜಯ ಕರ್ನಾಟಕ ಉಪ್ಪು ಬೊಕ್ಕ ಬೇತೆ ಬೇತೆ ಪತ್ರಿಕೆ ಪತ್ರಿಕೆದಕ್ಕಲ ಎಡ್ಡ ರೀತಿ ಪ್ರಚಾರ ಕೊಡ್ತೇರಿ ಟಿ ವಿ ಮಾಧ್ಯಮದ ಎನ್ನ ಮಿತ್ರರಾಯನಂಚಿನ ಹಬ್ಬಕ ಟಿ ವಿದ ಸಸಿಯನ್ನೇ ಬೊಕ್ಕ ಎನ್ನ ಆತ್ಮೀಯ ಮಿತ್ರರಾಯನಂಚಿನ ಹೊಸ ಕುರಳದ ವಿದ್ಯಾಧರಣ್ಯೆ ಅಖಿಲಗಲೆ ಆನೆ ತುಂಬರದಾದ ಅಭಿನಂದನೆ ಮಲ್ತೊಂದುಲ್ಲೆ ಬೇತೆ ಬೇತೆ ರೀತಿಯ ಸಾಕಾರ ಮಲ್ತನಂಚಿನ ಪ್ರತಿ ಒರಿಯಗಲ ಬೇತೆ ಬೇತೆ ರೀತಿಯ ವಸ್ತು ರೂಪೋಡಾಪು ಆದುಪ್ಪು ಧನಸಾಯುಡು ಆದುಪ್ಪು ಬೇತೆ ಬೇತೆ ರೀತಿಯ ಸಾಕಾರ ಮಲ್ತನ ನಿಖಿಲೆಗೆ ಮಾತೆರೆಗಳ ಅಭಿನಂದನೆ ಮಲ್ತದು ಮಾತೆರೆಗಳ ಅಪ್ಪೆ ದೇವಿ ಮಾಕಾಳಿ ಪರಿಪೂರ್ಣವಾಯಿನಂಚಿನ ಅನುಗ್ರಹ ಆಶೀರ್ವಾದ ಮಲ್ಪಡ ಬೇಲೆನ ಮಲ್ತನಂಚಿನ ರಾಧಾಕೃಷ್ಣ ಆಚಾರ್ಯನ ಬಲಗ ಆ ಮರತ ಬೇಲೆಗೆ ಒವ್ವೇ ಒಂಜಿ ಕಾಸು ಕೊರಂದೆ ಮಲ್ತನಂಚಿನ ಅಖಿಲನ ಬಲಗೋಗಲ ಯಾನ ತುಂಬ ಹೃದಯದ ಅಭಿನಂದನೆ ಮಲ್ತೊಂದುಲ್ಲೆ ಕಟ್ಟಡದ ಕಲ್ಲು ಕಟ್ಟನಂಚಿನ ಬೇತೆ ಬೇತೆ ರೀತಿ ವೈಟ್ ವಾಶ್ ಮಲ್ತನಂಚಿನ ಬೇತೆ ಬೇತೆ ರೀತಿ ಕೆಲಸ ಮಲ್ತನಂಚಿನ ಪ್ರತಿ ಒರಿಯಗಲ ಯಾನ ಅಭಿನಂದನೆ ಮಲ್ತೊಂದುಲ್ಲೆ ಯಾಗೊಗು ಬೋಡಾಯಿನಂಚಿನ ಏತು ಐಕ ಬೋಡಾಪುನಂಚಿನ ಆ ಒಂಜಿ ವಸ್ತುದಾದ ಉಂಡ ಐನ ಮಾತ ಐಕ ಬೋಡಾಪುನಂಚಿನ ಒಂಜಿ ಪಾಡುನಂಚಿನ ಕನಕದಾದ ಉಂಡ ಐನ ಮಾತ ನಮ್ಮ ದೀಕ್ಷದ ಬಾಲಕೃಷ್ಣನ್ನೇ ಕೊಡ್ತೇರಿ ಬೇತೆ ಬೇರೆ ರೀತಿಯ ಐಕ ಬೋಡಾಪುನಂಚಿನ ಸಂಪತ್ತನ್ನು ಕೊಡ್ತೇರಿ ಅಕಲೆಗೆ ಮಾತರೆಗಳನ್ನು ತುಂಬ ಹೃದಯದ ಅಭಿನಂದನೆ ಈ ಊರ್ದಾರು ಐದ ನಿರ್ದೇಶಕರೆಲ್ಲ ನಮ್ಮ ಕೈತಲ್ದಾರು ಕೃಷ್ಣಜಿ ಮಂಜೇಶ್ವರ ಅಕಲ ತಂಡದ್ದು ಹೆಚ್ಚಿನ ಕುಲಮೂಲೆ ಅಕ್ಲಿಗೆ ಪೂರ ಈ ವೇದಿಕೆಡೆ ಒಂಜಿ ನೂತನ ಪ್ರಯೋಗದ ಒಂಜಿ ಆ ಬ್ರಹ್ಮಕಲಶ ಸಂದರ್ಭಡು ಭಾಗ್ಯ ತಿಕ್ಕಿದ್ರೆ ಐಕಾಕಲ್ಲ ಸ್ಮರಣಿಕೆ ಕೊರ್ಪನಂಚಿನ ಕಾರ್ಯಕ್ರಮ ನಡೆತಲು ಈ ಸೇವೆ ಈ ಕ್ಷೇತ್ರವು ಸೇವೆ ಸದ್ದ ಐನಕ್ಲಿಗೆ ಅಭಿನಂದನೆ ಮನ್ಪನಂಚಿನ ಬೇಲೆಲ್ಲ ಶ್ರೀಯುತ ಕೃಷ್ಣಶೇಖರಪ್ಪ ಮಂತೇರು ಇತ್ತೆ ಸಭೆಲೆಸ್ದ ಮುಕ್ತಾಯದ ಒಂಜಿ ಚುಕ್ಕಿ ಸಂಪ್ರದಾಯದ ಧನ್ಯವಾದ ಸಂದಾಯ ಬರೊಂದುಲೇರು ಶ್ರೀಯುತ ಸೋಮನಾಥ ಸರಸ್ವತಿ ನಗರ ಸಾರ್ವಜನಿಕ ಮಹಾಕಾಳಿ ಭಜನಾ ಮಂದಿರದ ಪುನರ್ನಿರ್ಮಾಣ ಹಾಗೂ ಬ್ರಹ್ಮಕಲಶೋತ್ಸವದ ಯಶಸ್ಸಿಗೆ ಶ್ರಮಿಸಿದವರಿಗೆ ಈ ಮಹಾಕಾಳಿ ಧರ್ಮ ಚಾವಡಿಯಿಂದ ಧನ್ಯವಾದಗಳನ್ನು ಸಮರ್ಪಿಸಲಿಕ್ಕೆ ನಾನು ಬಹಳ ಸಂತೋಷ ಪಡ್ತೇನೆ. ಬ್ರಹ್ಮಕಲಶೋತ್ಸವದ ಅದ್ಭುತ ಯಶಸ್ಸಿಗೆ ಕಾರಣರಾದ ಜೀರ್ಣೋದ್ಧಾರ ಮತ್ತು ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾದ ಶ್ರೀಯುತ ಕೃಷ್ಣ ಶಿವಕೃಪಾಯವರಿಗೆ ವಿಶೇಷ ಗೌರವಾದರ ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ. ದೀಪ ಪ್ರಜ್ವಲನೆಗೈದು ಧಾರ್ಮಿಕ ಸಭೆಗೆ ಚಾಲನೆ ನೀಡಿ ಸಂದರ್ಭೋಚಿತ ನುಡಿಗಳನ್ನಾಡಿ ಶುಭ ಹಾರೈಸಿದ ಶ್ರೀ ಮಹಾಬಲ ಪೂಜಾರಿ ಕಡಂಬೋಡಿಯವರಿಗೆ ಗೌರವಪೂರ್ವಕ ಧನ್ಯವಾದಗಳು. ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿ ತಮ್ಮ ಅನಿಸಿಕೆಗಳನ್ನು ವ್ಯಕ್ತಪಡಿಸಿ ನಮ್ಮನ್ನು ಹರಸಿದ ಪರವೂರ ಹಾಗೂ ಊರ ಗಣ್ಯರಿಗೆ ಆದರಪೂರ್ವಕ ಧನ್ಯವಾದಗಳು. ನಮ್ಮ ಈ ಬ್ರಹ್ಮಕಲಶೋತ್ಸವದ ಪರಿಪೂರ್ಣ ವರದಿಯನ್ನು ನೀಡಲು ಬಂದಿರುವ ಎಲ್ಲ ಮಾಧ್ಯಮ ಮಿತ್ರರಿಗೂ ಹೃತ್ಪೂರ್ವಕ ಧನ್ಯವಾದ. ಈ ಬೃಹತ್ತಾದ ಸುಂದರ ವೇದಿಕೆಯನ್ನು ಸಜ್ಜುಗೊಳಿಸಿ ಕಾರ್ಯಕ್ರಮಕ್ಕೆ ಶಾಮಿಯಾನ ಹಾಗೂ ಆಸನಗಳ ವ್ಯವಸ್ಥೆಯನ್ನು ಮಾಡಿದ ಮಡಿವಾಳ್ ಎಂಟರ್ಪ್ರೈಸಸ್ನ ಮಾಲಕ ಶ್ರೀಯುತ ವಿಶ್ವನಾಥ್ ಶೆಟ್ಟಿ ಮಡಿವಾಳ್ ಪಾಲ್ ಅವರಿಗೆ ಹಾರ್ದಿಕ ಧನ್ಯವಾದಗಳು. ವೇದಿಕೆಯನ್ನು ಸುಂದರವಾಗಿ ವಿನ್ಯಾಸಗೊಳಿಸಿದ ಹಾಗೂ ಹೊರೆಕಾಣಿಕೆ ಮೆರವಣಿಗೆಗೆ ಉಚಿತ ಪೇಟಾಗಳನ್ನು ಒದಗಿಸಿದ ಅನು ಡೆಕೋರೇಟರ್ಸ್ನ ಮಾಲಕ ಶ್ರೀ ವಿಷ್ಣೇಶ್ ನಾಯ್ಕ್ ತೂಮಿನಾಡಿಯವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು. ಧ್ವನಿವರ್ಧಕದ ವ್ಯವಸ್ಥೆಯ ಮೂಲಕ ನಮ್ಮ ಕಿರು ಧ್ವನಿಯನ್ನು ಹಿರಿ ಧ್ವನಿಯನ್ನಾಗಿಸಿ ತಮ್ಮೆಲ್ಲರ ಕಿವಿಗಳಿಗೆ ತಲುಪಿಸಿ ಸುಂದರವಾದ ಬೆಳಕಿನ ವ್ಯವಸ್ಥೆಯ ಮೂಲಕ ನಮ್ಮ ಉತ್ಸವದ ಆವರಣವನ್ನು ಬೆಳಗಿಸಿದ SDS ಸೌಂಡ್ಸ್ನ ಮಾಲಕ ಶ್ರೀಯುತ ಪ್ರವೀಣ್ ಮತ್ತು ಬಳಗದವರಿಗೆ